ಕೆಡೆಂಜಿ ಮಹಾವಿಷ್ಣು ದೇವಲ್ಯ ರಾಜರ್ನ ಆಡಳಿಕೆ ಬುಕ್ಕ ಅಂಚೆ ಮತ್ತನ ಸಾಮಂತ ಅರಸ ಅಂಚಾತ್ ಬ್ರಿಟಿಷರ ಕಾಲವತ್ತಂದು ಬ್ರಿಟಿಷರ ಕಾಲತ್ತು ಸಾಮಂತ ಅರಸಗಳ ಪಿರ ಬತ್ತೇರು ಅಂಚಾತ್ ಈ ಕ್ಷೇತ್ರಡು ಸಂತಾನಗು ವಿವಾಹಗು ಇಷ್ಟಾರ್ಥ ಸಿದ್ಧಿಗೆ ಬೋಡಾತ ಮಾಡ್ತಾರಂತಹ ಮಹಾ ಕಾರ್ಯಗಳ ಮೂಳು ನಡತೊಂದು ಬರ್ಕೊಂಡು ಇತ್ತೆಲ್ಲ. ನಮಸ್ಕಾರ ಮಾತೆರೆಗಳ ಪಡಿಪಿರ ಯೂಟ್ಯೂಬ್ ಚಾನಲ್ಗೆ ಮಾತೆರೆಲ್ಲ ಮೌತ್ಕಿಡ ಎತ್ಕೊಂಡು ಇನಿ ನಮ್ಮ ಉಪ್ಪುನಂಚಿನ ಜಾಗೆ ಬದಿರ್ಕ ಪರಿಸರ ಉಪ್ಪುನಂಚಿನ ಕೆಡೆಂಜಿ ಮಹಾವಿಷ್ಣು ದೇವಲ್ಯ ಕೆಡೆಂಜಿ ಮಹಾವಿಷ್ಣು ದೇವಲ್ಯ ಪನ್ನಗ ಬದಿಡ್ಕರ್ದು ಕೇವಲ ಒಂಜೇ ಕಿಲೋಮೀಟರ್ ದೂರ ಉಪ್ಪುನಂಚಿನ ದೇವಸ್ಥಾನ ಅದೊಂದು ಪ್ರಕೃತಿ ರಮಣೀಯವಾಯಿನಂಚಿನ ಈ ಪರಿಸರ ಉಪ್ಪುನಂಚಿನ ಈ ದೇವಸ್ಥಾನ ಮಸ್ತ್ ಇತಿಹಾಸ ಇಪ್ಪುನಂಚಿನ ದೇವಸ್ಥಾನ ಆದುಂಡು ಅಂಚನೆ ಮಸ್ತ್ ಪುರಾತನ ಆದುಂಡು ಮುಲ್ತ ವಿಶೇಷತೆಯನ್ನು ನಮ್ಮ ತಿರುಪಾನಂಜನ ಪ್ರಯತ್ನ ಇನಿ ನೆಗ್ಲು ಬುದಿಯರಲ್ಲೇ ಆಯ್ನಾತ್ ಬೇಗ ನಮ್ಮ ಚಾನಲ್ನ ಸಬ್ಸ್ಕ್ರೈಬ್ ಮಾಡ್ಕೊಡು ಅಂಜನೆ ಒಂದು ಲೈಕ್ಲ ನೆಗ್ಲ ಕರೆದು ಕೊಡು ಕೇಳೋದಲ್ಲೇ ಆಯ್ನಾತ್ ನಮ್ಮ ವಿಡಿಯೋನ ಶೇರ್ ಮಾಡ್ಕೊಡೋದಕ್ಕೆ ಏನೊಂದು ಹೋಗಿ ವಿಡಿಯೋದಲ್ಲಿ ಬಂದುಲೆ ಕ್ರಿಸ್ತ ಪೂರ್ವ 1000 ವರ್ಷ ತುಂಬದ ಇತಿಹಾಸ ಉಪ್ಪುನಂಚಿನ ಈ ಕೆಡೆಂಜಿ ಕ್ಷೇತ್ರ ಮಸ್ತ್ ಪುರಾತನವಾದುಂಡು ಸ್ವಲ್ಪದ ವಿಶೇಷತೆ ಮಸ್ತ್ ಪ್ರಕೃತಿ ರಮಣೀಯವಾಯಿನಂಚಿನ ಈ ಜಾಗದ ನರುಟು ಉಪ್ಪುನಂಚಿನ ಈ ಕ್ಷೇತ್ರ ಆದುಂಡು ಮಸ್ತ್ ಪುರಾತನವಾದ ಮಸ್ತ್ ಇತಿಹಾಸ ಉಪ್ಪುನಂಚಿನ ಕ್ಷೇತ್ರ ಆದುಂಡು ನನಗೆ ನಮ್ಮ ಹೆಚ್ಚಿನ ಮಾಹಿತಿ ನಮ್ಮ ಸ್ವಲ್ಪದ ಸ್ಥಳೀಯರಾಯಿನಂಚಿನ ಪರಮೇಶ್ವರ ಭಟ್ ಶ್ರೀ ಮಹಾವಿಷ್ಣುವೇ ನಮಃ. ಪರಿವಾರ ದೇವರಾಯನಂತಹ ಆ ಸುಬ್ರಹ್ಮಣ್ಯ ಸ್ವಾಮಿ, ಮಹಾಗಣಪತಿ, ಮುಖಶಾಸ್ತ್ರ ದೇವರೇ ಅಂಚನೆ ದೈವಗಳು ನೆಲೆಯಾತ ನಿಂತ ನಂತರ ಈ ಕೆಡೆಂಜಿ ಮಹಾವಿಷ್ಣು ಕ್ಷೇತ್ರ ಅತ್ಯಂತ ಪುರಾಣಿಕವು ಬುಕ್ಕ ಕಾರಣಿಕವು ಆಯ್ನಂತಹ ಈ ಕ್ಷೇತ್ರ ಆನೆ ಜೋಯಿಸರಿನ ಮುಖಾಂತರ ಅಂತ ಅಷ್ಟಮಂಗಲ ಪ್ರಶ್ನೆ ಕಂಡೆಲಕ್ಕೆ ಇಂಚ ಪಂಡ ಸಾಧಾರಣ ಒಂಜಿ 3000 ವರ್ಷ ದುಂಬು ಇತ್ತನಂತಹ ಒಂಜಿ ಮಹರ್ಷಿಲ ಬುಕ್ಕೊಂಜಿ ಜನಲ ಸೇರು ಕಡ್ಡೆ ಜನ ಕೂಡ್ಕ ಮಾಡ್ತಿರಂತಹ ದೇವಸ್ಥಾನ, ಅತಿ ಪುರಾತನ ದೇವಸ್ಥಾನ. ಆ ದೇವಸ್ಥಾನ 3000 ವರ್ಷದ ಇಂಚಿಗೆ ಬತ್ತಿನಂತಹ ಈ ಕ್ಷೇತ್ರ ಸುಮಾರು ರಾಜರ್ನ ಆಡಳಿಕೆ ಬುಕ್ಕ ಅಂಚೆ ಮತ್ತನ ಸಾಮಂತ ಅರಸ ಅಂಚಾತ್ ಬ್ರಿಟಿಷರ ಕಾಲವತ್ತಂದು ಬ್ರಿಟಿಷರ ಕಾಲತ್ತು ಸಾಮಂತ ಅರಸಗಳ ಪಿರ ಬತ್ತೇರು ಅಂಚಾತ್ ಬಲ್ಲಾಳಿಕರು ಬತ್ತೇರು ಬಲ್ಲಾಳಿರು ಬತ್ತ ಬುಕ್ಕಲ ಆಡಳಿತ ಊರ್ತಾಕ್ರು ಮಾಡ್ತೇರು ಅವು ಅಂತ ಕರೀತಿ ಬುಕ್ಕ ಒಂಜಿ 35 ವರ್ಷ ಪೂಜೆ ಪುರಸ್ಕಾರ ಇಜ್ಜಂದು ಅಂಚನೆ ಪಡಿಲ್ ಬೋರೊಂದುತ್ತಿಂದು ಬುಕ್ಕ ಊರ್ತಾಕ್ಲು ಮಾತ ಸೇರ್ತಾ ಇಕ್ಕೊಂಜಿ ಕಮಿಟಿ ಮಾಡ್ತದೆ. ಆ ಒಂಜಿ ದೇವರನ ಪುನರ್ಪ್ರತಿಷ್ಠಾ ಬ್ರಹ್ಮ ಕಲಶೋತ್ಸವ ಬಾರಿ ಗೌಜಿಟಿ ಊರ್ನ ಜನಕ್ಲ ಸಹಕಾರಟು ದಿಕ್ಕ ತಾಕ್ಲು ಪರ ಊರ್ ತಾಕ್ಲು ಮಾಂತ ಸೇರ್ತು ಪೊರ್ಪಿನ ಮಹಾ ವಸ್ತುಕ್ಲ ಬುಕ್ಕ ಇಂದಕ್ಕೆ ಬೋಡ ಇಂಥ ಧನ ಸಹಾಯ ಎಲ್ಲ ಮಾಡ್ತೇರಿ. ಅಂಚನೆ ಈ ಮಹಾವಿಷ್ಣು ನೆಲ ನಿಂತ ಈ ಕ್ಷೇತ್ರ ಜೀರ್ಣೋದ್ಧಾರ ಆತು ಬುಕ್ಕ ಪುನಃ ಪೂಜೆಗೆ ಶುರುವಾಂಡು ಮೂಳು ಮಹಾವಿಷ್ಣು ಅತ್ಯಂತ ಶಾಂತ ಮೂರ್ತಿ ಆತು ಭಕ್ತರನ್ನ ಉದ್ಧಾರಕ್ಕೆ ಬೋಡಾತು ಇಷ್ಟಾರ್ಥ
ಕೊರ್ಪುನಂತ ಒಂಜಿ ಮಹಾಶಕ್ತಿ ಆತ ನೆಲೆ ನಿಂತದ್ದು ಬತ್ತನಂತಹ ಭಗವದ್ ಭಕ್ತರಿಲ್ಲ ಬುಕ್ಕ ಪರವೂರು ಉಡ್ತು ಬತ್ತನಂತಹ ಆ ಭಕ್ತರನ್ನೆಲ್ಲ ಸಲಹೊಂದು ಬರ್ಪನಂತ ಮಹಾ ಕಾರಣಿಕ ಮೂರ್ತಿ ಆತ ಉಂಟುತ್ತೆ. ಈ ಕ್ಷೇತ್ರಡು ಸಂತಾನಗೂ ವಿವಾಹಗೂ ಇಷ್ಟಾರ್ಥ ಸಿದ್ಧಿಗೆ ಬೋಡಾತ ಮಾಡ್ಪನಂತಹ ಮಹಾ ಕಾರ್ಯಗಳ ಮೂಳು ನಡತೊಂದು ಬರ್ಕೊಂಡು ಇತ್ತೆಲ್ಲ. ವಿಶೇಷವಾದ ಹಾಲು ಪಾಯಸ ದೇವರಿಗೆ ಭಾರಿ ಇಷ್ಟ. ಅಪ್ಪ ನೈವೇದ್ಯ ಎಲ್ಲ ಬಹಳ ಇಷ್ಟ. ಬೊಕ್ಕ ಹವಾಮಾನ ಸೂಕ್ತ ಪಂಪಿನೊಂದು ವಿಶೇಷವಾದಂಥ ಸೇವೆ ಈ ಕ್ಷೇತ್ರ ನಡತೊಂದು ಬರೊಂದುಂಡು. ಸರ್ವಾಭಿಷ್ಟ ಸಿದ್ಧಿಗೆ ಬೋಡಾತ್ ವಾ ಇಷ್ಟ ಕಾರ್ಯನ ನಿಕ್ಲು ನಮ್ಮೊಂದು ಬಲ್ಲೆ ಆ ಪವಮಾನ ಸೂಕ್ತಟು ಎಂಚಿತ್ನ ಅಕ್ಳಕ್ಲಿನ ಕುಟುಂಬಟ ಬತ್ತನಂತಹ ತಪ್ಪೋ ಒಪ್ಪೋ ಎಂಚಿತ್ನ ಇತ್ತಂದಲ್ಲ ಆ ಸ್ವಾಮಿ ಪರಿಹಾರ ಮಾಡ್ತು ಕೊಡ್ತದೆ. ಇಷ್ಟಾರ್ಥವನ್ನು ಅಕ್ಳಿನ ಮನಸ್ಸಿಗೆ ಬೋಡ ಇಲ್ಲಕ್ಕ ಅವು ಧರ್ಮಟು ನಡಪ ಒಂದು ಬರ್ಪೇರು ಅಂಚಿತ್ನ ಮಹಾಸ್ವಾಮಿನ ಸೇವೆ ಈ ಪವಮಾನ ಸೂಕ್ತಕ್ಕೆ ಭಾರಿ ವಿಶೇಷವಾದ ಈ ಕ್ಷೇತ್ರಕ್ಕೆ ನಡತೊಂದು ಬರೊಂದುಂಡು. ಅಂಚನೆ ಪ್ರತಿ ತಿಂಗಳ ಆ ವಿಶೇಷವಾದಂತಹ ಪೌರ್ಣಮಿಯ ದಿನ ತಂದು ಸ್ವಾಮಿಗೆ ವಿಶೇಷವಾದಂತಹ ದೀಪಾರಾಧನೆ ಸಹಿತ ಕಾರ್ತಿಕ ಪೂಜೆ ನಡತೊಂದು ಬರೊಂದುಂಡು. ನಿತ್ಯಲೋ ಕಾರ್ತಿಕ ಪೂಜೆ ನಡಪುಂಡು ಆನಿ ವಿಶೇಷವಾದ ದೀಪಾರಾಧನೆ ಸಹಿತ ರಾತ್ರಿಗೆ ಆಪುಂಡು. ಭಗವದ್ಭಕ್ತರು ಬರ್ಪೇರು ಲಘು ಉಪಹಾರದ ವ್ಯವಸ್ಥೆ ಎಲ್ಲ ಉಪ್ಪುಂಡು. ಅಂಚನೆ ಕ್ಷೇತ್ರಡು ನವರಾತ್ರಿಗಳ ಬುಕ್ಕ ಈ ಶ್ರೀಕೃಷ್ಣ ಜನ್ಮಾಷ್ಟಮಿಗಳ ಬುಕ್ಕ ಬರ್ಪಿನಂಚಿನ ವಾರ್ಷಿಕ ಜಾತ್ರೆ. ಈ ಅಷ್ಟಮಿ ವಾರ್ಷಿಕ ಜಾತ್ರೆ ಬಹು ವಿಜೃಂಭಣೆಟ್ಟು ನಡೆದೊಂದುಂಡು. ಊರ ತಕ್ಕಳು ಪರವೂರ ತಕ್ಕಳು ಮಾಂತ ಸಹಕಾರ ಮಾಡ್ತೇರು. ಅನ್ನದಾನ ನಿತ್ಯ ನಡ್ತೊಂದು ಬರೊಂದುಂಡು. ಈ 2 ದಿನ ವಿಶೇಷವಾತ ನಡ್ಕೊಂಡು ಬರ್ಪಿನಂತಹ ಭಕ್ತ ಮಕ್ಕಳಿಗೆ ಒಣಸ್ತ ಏರ್ಪಾಡು ಅವು ಪ್ರಸಾದ ರೂಪಟ ಮುಳ್ತು ಹೊರೊಂದುಳ್ಳೇರು. ಈ ಕ್ಷೇತ್ರಡು ಪಾಕ ವರ್ಷ ದುಂಬು ಸೇವೆ ಮಾಡ್ತೇನಂತಹ ಅಕ್ಲೇನ ಅನುಭವ ಬಹಳ ವಿಶಾಲವಾತು ಉಂಡು. ಮೂಳು ಸ್ವಾಮಿಗೆ ಪೇರು ಭಾರಿ ಇಷ್ಟ. ಅಂಚನೆ ಪೇರು ಪಾಯಸಲ ಇಷ್ಟ. ದುಂಬು ಏತೋ ಜನ ಅಕ್ಲಕ್ಲೇನ ಕಿದೆಟ್ಟು ಪೇರಿಗೆ ಸಮಸ್ಯೆ ಆತ ಬನ್ನಾಗ ಪೆತ್ತಗಳಿಗೆ ಸಮಸ್ಯೆ ಆತ ಬನ್ನಾಗ ಈಳೆಗೆ ನಂಬುತ್ತೆ ಪರಿಹಾರ ಆತಂಡು ಅವೇ ಲೆಕ್ಕ ಅಕ್ಳನ್ನ ನಂಬಾಣಿಕೆ ಪ್ರಕಾರ ಕೊಡಂತ ಸೇವೆನ ಸ್ವಾಮಿ ಸ್ವೀಕಾರ ಮಾಡ್ತದೆ. ಅಕ್ಳಕ್ಲೇನ ಕುಟುಂಬದ ನಡಪಾವಂದು ಬರ್ತಿದ್ದಾರೆ. ಈ ಕೆಡಂಜಿ ಕ್ಷೇತ್ರ ಅತ್ಯಂತ ಪಾವನ ಮೂರ್ತಿಯಾದಂತಹ ಮಹಾವಿಷ್ಣು ಶಾಂತ ಮೂರ್ತಿಯಾಯ್ತು. ಒವ್ವೇ ತಪ್ಪು ಇತ್ತಿಂದಲ್ಲ ಆ ಸ್ವಾಮಿ ಮನ್ನ ಅಕ್ಲೇನ ಕ್ಷಮಿತದೆ. ಮುಂದಿನ ಅಕ್ಲೇನ ಜೀವನಗೂ ಬೋಡನಂತನ ಮಹಾಕಾರ್ಯನ ಆ ಸ್ವಾಮಿ ನಡಪ ಒಂದು ಬರ್ಪೇರು ಮುಳ್ಪತ ಸೇವೆ ಮಾಡ್ತೊಂದು ಬತ್ತನ ಅಕ್ಲಾಗಿಲ್ಲ. ವಾರ್ಷಿಕ ಜಾತ್ರೆಗೆ ಬಟ್ಟಲ್ ಕಾಣಿಕೆ ಕುರಿತು ಪ್ರಸಾದ ಎತ್ತುವಂತನ ಅಕ್ಲಾಗಿಲ್ಲ. ಆ ಸ್ವಾಮಿ ಅತ್ಯಂತ ಪ್ರಸನ್ನವಾದ ಅಕ್ಲಕ್ಲೇನ ಇಷ್ಟಾರ್ಥನ ನೆರವೇರಿಸಿರುವಂತಹ ಒಂದು ವಿಶೇಷವಾದಂತಹ ಖ್ಯಾತಿ ದುಂಬುಡ್ತೆ ಮೂಳು ಉಂಡು. ಬುಕ್ಕ ಮೂಳು ಕ್ಷೇತ್ರ ವಿಶೇಷವಾದ ಹಾಲು ಪಾಯಸ, ಕಾರ್ತಿಕ ಪೂಜೆ, ಬುಕ್ಕ ಅನ್ನಪ್ರಸಾದ, ಬುಕ್ಕ ತುಪ್ಪ ದೀಪ, ಬುಕ್ಕ ಇತ್ತೆ ಒಂಜಿ 2-3 ವರ್ಷ ತಿಂಚಿ ಸ್ವಾಮಿಗೆ ವಿಶೇಷವಾದ ರಂಗ ಪೂಜೆ, ಬುಕ್ಕ ಐತಾರ ತಾನಿ ಮಧ್ಯಾಹ್ನಗೆ ಮಹಾಭಜನೆ ಮುಳ್ತ ಕ್ಷೇತ್ರದ ಸಮೀಪ ಇತ್ತನಕ್ಲಂತಹ ಭಕ್ತರು ಸೇರ್ತದ ಮಾನ್ಪೇರು ಬಹಳ ಅತ್ಯಂತ ಸಂತೋಷ ನಡ್ಪನಂತಹ ಆ ಕಾರ್ಯಕ್ರಮ ಆ ಸ್ವಾಮಿಗಳ ಇಷ್ಟ. ಅಂಚನೆ ಊರಲ್ಲ ಪರ ಊರು ತಕ್ಕಲ ಬೇತ ಊರು ತಕ್ಕಲ
ಅಕ್ಲಕ್ಲೇನ ಸಂಕಷ್ಟನು ಪಣಿಯರ ಈಡೆಗೆ ಬತ್ತದು ಮುಳ್ತು ಪರಿಹಾರ ಆತತು ಏತೋ ಜನ ಪೋತೇರು ಅವೇ ಲೆಕ್ಕ ಮದಿಮೆಗಿಲ ಸ್ವಾಮಿನಟ ಆ ಕಷ್ಟನು ಪಣೊಂದು ಕಿಂಚಿತ್ ಸೇವೆ ಮಾಡ್ತಂಡಲ್ಲ ಯಾರುಂಡು ಇಂಚಿತ್ನೇ ಸೇವೆ ಆವಡೊಂದು ದಾಲೈದ್ದಿ ಆ ಸ್ವಾಮಿಟ್ ಸೇವೆ ಮಾಡ್ತದು ಕಷ್ಟಲ್ನ ಪರಿಹಾರ ಮಾಡ್ಕೊಂಡು ಏತೋ ಜನ ಪೋತೇರು ಏತೋ ಜನಕ್ಕೆ ಮದಿಮೆತ ವಿಷಯ ಇಟ್ಲ ಸಂತಾನದ ವಿಷಯ ಇಟ್ಲ ಅತ್ಯಂತ ಕಾರಣಿಕ ಮೂರ್ತಿಯಾಯ ಆ ಸ್ವಾಮಿ ಅಕ್ಲಕ್ಲೇನ ಇಷ್ಟಾರ್ಥ ನೆರವೇರಿಸಿ ಕೊಡ್ತೇರು ಅಂಚನೆ ಇತ್ತೆ ನನ ಎಲ್ಲೆ ಬರ್ಪುನಂಚನ ಅಷ್ಟಮಿ ಐಕ್ಲ ತಯಾರೊಂದುಂಡು ಇತ್ತೆ ಇನ್ನೇ ರಾತ್ರಿಗೆ ಅಲಂಕಾರ ಮಂತಾವು ಎಲ್ಲೇ ಬೊಳ್ಪುಗು ಸ್ವಾಮಿಗೆ ವಿಶೇಷವಂತ ಸೇವೆ ಮಂತ ನಡಪುಂಡು ಮಧ್ಯಾಹ್ನಕ್ಕೆ ಮಹಾಪೂಜೆ ಆಪುಂಡು ಐಡ್ದು ಬುಕ್ಕ ಬಯ್ಯಟ್ ದೀಪ ಅಲಂಕಾರ ಸಹಿತ ವಿಶೇಷ ಕಾರ್ತಿಕ ಪೂಜೆ ಎಲ್ಲ ನಡಪುಂಡು ಸುಮಾರು ಒಂಜಿ 500 ಜನ ಸೇರ್ಪೇರು ಅನ್ನ ಸಂತರ್ಪಣೆ ವಿಶೇಷವಾತ ನಡಪುಂಡು ಅವೇ ಲೆಕ್ಕ ಮೂಳು ಜಾತ್ರೆಗಳ ಅಂಚನೆ ಸಾಧಾರಣ ಫೆಬ್ರವರಿ ಟೈಮ್ ಆ ಜಾತ್ರೆ ಬರ್ಪುನು ಆ ಜಾತ್ರೆ ಎಲ್ಲ ಅಂಚನೆ ಬಹಳ ವಿಶೇಷವಾತ ನಡತೊಂದು ಬರೊಂದುಂಡು ಒಂಜಿ ದಿನದ ಜಾತ್ರೆ ಬುಕ್ಕ ಭೂತಗಳಿಗೆ ತಂಬಿಲ ಅಂಚನೆ ನಡ್ಕೊಂಡು ಬರೊಂದುಂಡು ಈ ಕ್ಷೇತ್ರ ನನ್ನ ಮೇಲ ಇಂಚನೆ ದುಂಬು ಪೋಡು ಐಕ ಸ್ವಾಮಿನ ಅನುಗ್ರಹ ಬೋಡು ಉರುತಾಕ್ಲು ಪರ ಉರುತಾಕ್ಲು ಮಾಂತ ಬರೋಡು ಪ್ರಧಾನವಾದ ಮಹಾವಿಷ್ಣು ಪ್ರಧಾನ ದೇವರು ಅಂಚನೆ ಉಪ ದೇವತಾತ್ ಧರ್ಮಶಾಸ್ತಾವು ಬುಕ್ಕ ಗಣಪತಿ ಸುಬ್ರಹ್ಮಣ್ಯ ಅವು ಒಂಜೇ ಗುಡಿಟ್ಟು ಉಂಡು ಪ್ರತ್ಯೇಕ ಪೀಠಾತ್ ದಿಡೆ ಇದ್ದಾರೆ ಅಂಚನೆ ದೈವಗಳಕ್ಲ ಧೂಮಾವತಿಲ ರಕ್ತೇಶ್ವರಿಲ ಅಂಚನೆ ನಡ್ಕೊಂಡು ಅವು ವರ್ಷಕ್ಕೆ ಪ್ರತಿ ಸಂಕ್ರಮಣಕ್ಕೆ ತಂಬಿಲ ಉಂಡು ಅವು ಆನೆ ಪರಕ್ಕೆ ಪಂಡನಾಕ್ಲ ಆನೆ ಕೊರಿಯರ್ ಹಾಕೊಂಡು ಇಜ್ಜಂಡ ವಿಶೇಷ ತಂಬಿಲ ಜಾತ್ರೆ ಸಮಯ ಇಟ್ಕೊಂಡು ಅಪಗೆಲ್ಲ ಕೊರಿಯರ್ಲ ಹಾಕೊಂಡು ನಿಕ್ಲು ಬತ್ತತ್ನಾಕ್ಲು ತುಯರ್ಲಿ ಪೆರ್ಲ ಯಾರು ಎಲ್ಲೆಲ್ಲಿ ಜೋಕ್ಲು ನಲ್ಪುನಂಥ ವಿಶೇಷ ಒಂಜೇ ಇಲ್ಲ ತಾಕ್ಲತ್ತು ಬೇತೆ ಇಲ್ಲ ತಾಕ್ಲ ಜೋಕ್ಲು ಏಕ್ಲು ಪರಿಚಯನೇ ಇಜ್ಜಂದನ ಜೋಕ್ಲ ನಲ್ಲಿ ಒಂದು ಗೊಬ್ಬೊಂದು ಒಪ್ಪುವೇರು ಅವ ಸ್ವಾಮಿನ ವಿಶೇಷ ಸಾನ್ನಿಧ್ಯ ಮೂಳು ತೋಚ್ಪಾವುಂಡು ಅಂಚನೆ ಅನ್ನದಾನ ಸೇವೆ ಅವು ಬತ್ತನಕ್ಲೆಗೆ ಇದ್ದಿಯಿಂದ ಪಡೆಯರಿದ್ದಿ ಬತ್ತನಕ್ಲೆಗೆ ಮಾಂತ ಒಣಸು ಕೊರ್ಪೇರು ಅವು ಆ ಸ್ವಾಮಿನ ವಿಶೇಷ ಕಾರಣಿಕ ಈ ಕ್ಷೇತ್ರದ ಪ್ರಧಾನ ಮೂರ್ತಿ ಆ ಮಹಾವಿಷ್ಣುವಿನ ಕ್ಷೇತ್ರ ಬೆಳಗೊಂದು ಬರಿಯಾರ ಸಕಲ ಭಕ್ತರೆಲ್ಲ ಬತ್ತೈತಿ ಅಕ್ಲಕ್ಲೇನ ಕಷ್ಟನು ಪಡೊಂದು ಅಕ್ಲಕ್ಲೇನ ಸಿದ್ಧಿನ ಮುಳ್ತು ಪಡ್ತದೆ ಬುಕ್ಕ ನಿಕ್ಲ ಸುಖವಾತ ಕೋಳಿ ಎಂದು ಬಂದ್ಬಿಡ್ತಾನೆ ಬಂದಲೆ ಈ ಕೆಡಂಜಿ ಕ್ಷೇತ್ರದ ಸಂಪೂರ್ಣವಾಯಿನಂಚಿನ ಮಾಹಿತಿ ನಿಮ್ಮಲು ವಾಗ ಸೇವೆಲು ನಡಪುಂಡು ಮುಲ್ಪ ಎಂಚಿನ ಸೇವೆ ಮಂತನ ಒಯ್ಕು ಪರಿಹಾರಲು ಉಂಡು ನಂದಿನ ಸಂಪೂರ್ಣವಾದ ನಮಗೆ ತೆರಿಪಾದ ಗೊರಿಯರು ಈ ಕ್ಷೇತ್ರದ ಸ್ಥಳೀಯರಾಯಿನಂಚಿನ ಪರಮೇಶ್ವರ ಭಟ್ರು ಮಸ್ತ್ ಸೊಲ್ಮೇಲು ಎಂಕ್ಲ ಇಡೆಗ್ ಪಡಿಪಿರನ್ ಎಂಕ್ಲ ಚಾನಲ್ ಬರ ಇಡೆ ನಡೊಂದು ಪಂಡೇರಿ ಈ ಪರಿಸರದಾಗ್ಲಿ ಪಂಡೆ ಮುಲ್ಪಲ್ಲೊಂಜಿ ವಿಡಿಯೋ ಮನ್ಪೊಡು ಅಂಚ ಬತ್ತದ ಒಂಜಿ ವಿಡಿಯೋನ ಮಲ್ತ ಹೋಗ ಮಸ್ತ್ ಸಹಕಾರ ಕೊರಿಯರು ಮಸ್ತ್ ಸೊಲ್ಮೇಲು ಎಡ್ಡೆವಾಡು.
ಕೆಡೆಂಜಿ ಮಹಾವಿಷ್ಣು ದೇವಲ್ಯ ಕೆಡೆಂಜಿ ಮೊಲ್ಪದ ಇತಿಹಾಸನ ತೆರಿಪವನಂಚಿನ ಅಂಚನೆ ಮೊಲ್ತ ವಿಶೇಷತೆನ ತೆರಿಪವನಂಚಿನ ನಮ್ಮ ಸಂಪೂರ್ಣమైన ವಿಷಯನ ತೆರಿಯ ఒక వీడియో మాత్రమే ఇష్ట ఆదిపు నిన్ను ఇష్ట అంటున్నా ಒಂದು ಲೈಕ್ ಕೊಡಿ ಅಂಜನೆ ಏರ್ ಮತ ವಿಡಿಯೋ ನಮ್ಮ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದಾರ ಆಯ್ನಾತ್ ಬೇಗ ಮಾತೆಲ್ಲ ಸಬ್ಸ್ಕ್ರೈಬ್ ಮಾಡ್ಕೊಡು ಅಂಜನೆ ಆಯ್ನಾತ್ ನಮ್ಮ ವಿಡಿಯೋ ಶೇರ್ ಮಾಡ್ಕೊಡಲ್ಲ ಕೇಳೋದಿಲ್ಲ ಬೆಲ್ ಐಕಾನ್ ಆನ್ ಮಾಡ್ತದೆ ಇವಳು ನೀವು ಸಬ್ಸ್ಕ್ರೈಬ್ ಮಾಡ್ಬಿಟ್ಟಿಗೆ ನಮ್ಮ ಬೆಲ್ ಐಕಾನ್ ಆನ್ ಮಾಡ್ತದೆ ಅನ್ನ ನೋಟಿಫಿಕೇಶನ್ ಆಯ್ನಾತ್ ಬೇಗ ನಮ್ಮ ವಿಡಿಯೋ ನಿಗಳಿಗೆ ರೀಚ್ ಆಗ್ಕೊಂಡು ತಿಳಿಪಾದಲ್ಲ ಆಯ್ನಾತ್ ಬೇಗ ನನಂಜಿ ವಿಡಿಯೋದೊಟ್ಟಿಗೆ ನಿಗಳೊಂದು ಗೊತ್ತಿಕ್ವೆ ಸೊಲ್ಮೇಲು ಮಾತ್ರೆಗಳ ಡೈವರ್ಟ್